ಮಾತಿರಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಮಾತಿರಲ್ಲ ಇನ್ಶೊಲ್ಲರು ಆ್ಯಂಡ್ ಇನ್ನಿತ್ತು ವ್ಲಾಗನ್ನು ಶುರು ಮಾಡ್ತಿದ್ದೀನಿ ಎಂಕಲ್ನೆಲ್ಲದ ಪುಷಿ ದಾಯಪಣ್ಣ ನಿಕ್ಕುಲು ಪುಷಿನ ವೀಡಿಯೋ ತೂವೊಂದುಲ್ಲರು ಆ್ಯಂಡ್ ನೇಕದಾದ ಆತನು ಒಂದಿತ್ತೆ ಕೇನ್ವಾರು ಗೊಬ್ಬೊಂದುಂಡು ತೂಯರತೆ ಏಪಲ ಈ ಪುಚ್ಚಿಗೆ ದಾದ ಬೇಲೆ ಪಂಡ ಒಟ್ರಾಶಿ ತಿಂಪುನಲ ಬೊಕ್ಕ ಒಂಜಿ ಚೂರು ಜೆಪ್ಪುನಲ ಒಂದುವೇ ಬೇಲೆ ಪಿದಾಯ್ಡ್ ಏತ್ ಆಕ್ಟಿವ್ ಉಂಡ ಇಜ್ಜ ಗೊತ್ತುಜಿ ಬಟ್ ಎಂಕಲ್ ನಾವ್ಲು ತಿಂಪುನು ಬೊಕ್ಕ ಜೆಪ್ಪುನು ಇಜಿಂಡ ಒಂಜ ಇಡೀ ದಿನ ಫುಡ್ ಬೋರ್ಡು ಒಂದು ಕಾರ್ ತಿಕ್ಕುನು ತಿಂದದು ಪಂಜಿ ಪೂರ ಗಟ್ಟಿ ಇತ್ತಂಡಲ ಆಯ್ಕೆ ಗಡಿ ಫುಡ್ ಪಾಡೊಂದು ಇಪ್ಪುಡು ಪೊಕ್ಕಡೆ ಅವು ಬುಡ್ಪುಡು ಸರಿ ತಿನ್ಬುಜಿ ಬಟ್ ದಾದನ ಒಂಜಿ ಆಸೆ ಆಪುನ ಐಕ್ ಬಟ್ ಕೋಡೆ ಇಂಚ ಬಿಹೇವ್ ಮಂತೊಂದಿತ್ತಲೆ ತನಿಷ್ನ ಕೈಟ್ ಒಂಜಿ ಗ್ರೀನ್ ಕಲರ್ದ ರಿಪ್ಪನುಂಡು ನಿಕುಲ್ ತೂವೊಂದುಲ್ಲರು ಅವೆನ್ ಪತ್ತದ ಆಯ್ ಪುಚ್ಚೆನ್ ಸರಿ ಗೊಬ್ಬಾದೆ ಸೊ ಮಲ್ಲ ಜನತ ಲೆಕ್ಕ ಪುಚ್ಚೆ ದಾದ ಮನ್ಪುನ್ ಪಂಡ ಯಾನ್ ಬಾರಿ ಮಲ್ಲ ಉಚ್ಚು ಪೋವೊಂದುಂಡು ಆ ಉಚ್ಚುನು ಹಂಟು ಮಂತೊಂದುಲ್ಲ ಎಂದು ಅಂಚ ಎನ್ನದನ ದಾದನ ಸೊ ಅವೆನ್ ಬತ್ತು ಪತ್ತು ಮಾತ್ರ ಬೊಕ್ಕ ಅವು ದಾದ ಡೀಪ್ಲಿ ತೂವರೆ ಆತ ಪೂರ ದಾದ ಧೈರ್ಯ ಹೆಜ್ಜಿ ತೋಜೋಡು ಜಸ್ಟ್ ಬತ್ತು ಪತ್ತುನ್ ಬೊಕ್ಕ ಪಿರ ಬಲ್ತುನ್ ಪೋಪು ನಿಕುಲ್ ತೂವೊಂದುಲ್ಲರು ಇಂಚ ಗೊಬ್ಬುದು ಸಾಕಾದು ಫೈನಲಿ ಬೊಕ್ಕ ಐತಾತೆಗೆ ಕುಲ್ಲುಂಡು ಆಕ್ಚುಲಿ ಎಂಗುಳು ಮಾತೆಲ್ಲ ಇಲ್ಲದ ಕುಲ್ ತಿಳ್ತೊಂದಿತ್ತ ಖುಷಿ ಇಟ್ಟಿತ್ತ ಮಾತೆಲ್ಲ ಬಟ್ ಅವು ಯಾನು ವಾಯ್ಸನ್ನು ಪಾಡಿಚಿದ ಪಂಡ ಎಂಕಲ್ನ ವಾಯ್ಸ್ ಹಿಡ್ದಿಚ್ಚ ಫ್ಯಾನ್ ದ ಸೌಂಡ್ ಜುಯ್ಯಕ್ಕೆ ಏನೊಂದುಂಡು ಒಕ್ಕ ಪಿರಾವ್ರದ್ದು ಟಿವಿದ ಸೀರಿಯಲ್ ಆವೊಂದಿತ್ತು ಅವಲಕ್ಕೆ ಏನೊಂದಿತ್ತು ಸೊ ಅಂಚ ಅದು ರಿಯಲ್ ವಾಯ್ಸನ್ನು ಮ್ಯೂಟ್ ಮಾಡ್ತದೆ ಇತ್ತೆ ವಾಯ್ಸ್ ಓವರ್ ಕರೊಂದಿಲ್ಲ ಇದು ನೆಕ್ಸ್ಟ್ ಕುಲೊಂದು ಪುಚ್ಚದ ಕತೆ ನಿಕ್ಕಲ್ ನೋಟು ಪನೊಂದಿಲ್ಲ ಫೈನಲಿ ಐ ಗೊಬ್ಬುದು ಸಾಕಾದು ಪೋದು ಚೇರ್ದ ಅಡಿಟ್ಕೊಳ್ಳೋದು ನೀ ಕುಂದುವೆ ಬೇಲೆ ಬೆತ್ತದಾಲ ಬೇಲೆ ಇಜ್ಜಿ ತನಿಷಕ್ ಪನ್ಪುನ ಡೈಲಾಗ್ ಬೆತ್ತದಾಲ ಬೇಲೆ ಇಜ್ಜಿ ಈ ಗೊಬ್ಬಂದಿ ಕುಲು ಎನ್ಕಂತೂ ಸಾಕಾಣಿ ಆನ್ ಕುಲೋನ್ ಆರಾಮದ ಪನ್ಪುನ ಲೆಕ್ಕ ಇತ್ತು ಚೇರ್ದ ಅಡಿಟ್ಬೋದು ಕುಲೋಂದುಂಡೆ ಒಂದು ಎಂಕಲ್ನ ಇಲ್ಲದ ಪುಚ್ಚದ ಕತೆ ಕೋಡೆದ ಬಯ್ಯದ ಕತೆ ನಿಕಲೊಟ್ಟು ಶೇರ್ ಮಂತೊಂದು ಪುನು ಯಾನು ನಿಕಲೆ ಖುಷಿ ಆವು ಈ ಪುಚ್ಚದ ಗೊಬ್ಬುನ್ ತೂದು ಅಂದು ಎನ್ನುವೆ ಲಾಸ್ಟ್ ಡೇ ಎನ್ನ ಹಸ್ಬೆಂಡ್ ತೂದು ಎನ್ನ ಹಸ್ಬೆಂಡ್ ಪಿರಾವ್ರದೆ ಪೋಂಡು ಓಕೆ ಇತ್ತೆ ಕೋಡೆದ ಪೂರ ಕತೆ ತೂಯರತೆ ಬಾರಿ ಮಲ್ಲ ಕತೆ ಪೂರ ದಾನ ಆತು ಇಟ್ ವಾಸ್ ಜಸ್ಟ್ ಪುಚ್ಚದ ಕೆಲವೊಂಜಿ ಕ್ಲಿಪ್ಪಿಂಗ್ಸ್ ಇತ್ತೆ ಒಂದು ಶುಕ್ರವಾರ ಪುಲ್ಯಕಾಂಡೆ 7 ಗಂಟೆ ಆತು ಒಂಜಿ 7:15 ದಾದನ ಆತುಂಡು ಸೊ ಶುಕ್ರವಾರ ಕಾಂಡೆ ತನಿಷ್ ಮಿಯರೆ ಪೋದಿತ್ತೆ ಅಂಚೆ ಮಿಯರೆ ಪೋನಾಗ ಏನ ಕಾರ್ಯಕ್ರಮ ಒಂದುವೆ ಆಯ್ಕೆ ಬೋಡಿತ್ತಿನ ಪೂರ ರೆಡಿ ಮಲ್ತೊಂದುಲ್ಲೆ ಟಿಫಿನ್ ಬಾಕ್ಸ್ನ ಪ್ಯಾಕ್ ಮಂತೊಂದುಲ್ಲೆ ಸೊ ಇನಿ ಕಾಂಡೆ ತಿಂಡಿಗಿತ್ತೀನಿ ದೋಸೆಲ ಬೊಕ್ಕ ಚಟ್ನಿ ಇತ್ತೀನಿ ಆಯ್ ಚಟ್ನಿ ತಿನ್ಪುಜೆ ಸೊ ಅಂಚಾದ ಆಯ್ಗೆ ದೋಸೆ ಚಪಾತಿ ಆಯ್ ಬಾಜಿ ತಿನ್ಪೆ ಬೊಕ್ಕ ಚಟ್ನಿ ಗಿಟ್ನಿ ಪೂರ ತಿನ್ಪುಜೆ ಸೊ ದೋಸೆಗೆ ಅಂದಂತೆ ಸಕ್ಕರೆ ಪಾಡಿ ಬೊಕ್ಕ ಓರಿಯೋ ಬಿಸ್ಕೆಟ್ ಪಾಡಿಯೇ ತನಿಷಿಗೆ ಓರಿಯೋ ಬಿಸ್ಕೆಟ್ ಪಂಡ ಮಸ್ತ್ ಇಷ್ಟ ಅರ್ಧ ಬಿಸ್ಕೆಟ್ ಕೋಡೆ ಪಾಡ್ದಿತ್ತೆ ಕೋಡೆ ಲಂಚ್ ಬಾಕ್ಸ್ಗೆ ಬೊಕ್ಕ ಅರ್ಧ ಒರಿದಿನೇನೆ ಇನಿ ಲಂಚ್ ಬಾಕ್ಸ್ಗೆ ಪಾಡಿಯೇ ಒರಿಪಾದು ಒಂಜೆ ಪ್ಯಾಕೆಟ್ ತಿನ್ನರೆ ಆಪು ಜಾಯ್ಗೆ ಆ್ಯಂಡ್ ಓರಿಯೋ ಬಿಸ್ಕೆಟ್ ಓಲ ಕ್ರೀಮ್ ಬಿಸ್ಕೆಟ್ ಪಂಡ ಮಸ್ತ್ ಇಷ್ಟ ನಮ್ಮ ಮಗಕ್ಕೆ ಸೊ ಸ್ನ್ಯಾಕ್ ಟೈಮ್ ಅಡಿ ಇಂಚ ಪೂರ ಬಿಸ್ಕೆಟ್ ಪಂಡ ಆಯ್ಗೆ ಮಸ್ತ್ ಖುಷಿ ಆಪುಂಡು ತಿನ್ಪೆ ಸ್ಪೆಷಲಿ ಓರಿಯೋ ಬಿಸ್ಕೆಟ್ ಈಸ್ ಹಿಸ್ ಫೇವ್ರೆಟ್ ಸೊ ಯಮ್ಮಿ ಅದು ಲಂಚ್ ಬಾಕ್ಸ್ ರೆಡಿ ಆತನ ಆಯ್ಗೆ ಯಮ್ಮಿ ಎಂಕ ಮಸ್ತ್ ಬೋರಿಂಗ್ ಉಣ್ಣದು ಓರಿಯೋ ಬಿಸ್ಕೆಟ್ಲ ದೋಸೆ ಎಲ್ಲ ಸಕ್ಕರೆ ಇಲ್ಲ ಮೈ ಗಾಡ್ ಓಕೆ ಇತ್ತೆ ಲಂಚ್ ಬಾಕ್ಸ್ನ ರೆಡಿ ಮಂತದ್ದು ಡೈನಿಂಗ್ ಟೇಬಲ್ಡ್ ದೀಪೆ ಆ್ಯಂಡ್ ನೆಕ್ಸ್ಟ್ ಆದ ಪಂಡ ವಾಟರ್ ಬಾಟಲ್ನೆಲ್ಲ ಜಿಂಜಾದ ಅವೆಲ್ಲ ಡೈನಿಂಗ್ ಟೇಬಲ್ಡ್ ದೀಪೆ ಅನ್ನು ಸೊ ಒಂದು ಪೂರ ಶುಕ್ರವಾರ ಕಾಂಡೆದ ಬೊಕ್ಕ ಯಾನ್ ಪೂರ ಆಯ್ಪೋಯಿ ಬೊಕ್ಕ ಸುಮಾರು ಪೂರ ಬೇಲೆ ಉಂಡು ಬಟ್ ಒಂದು ಕಾಂಡೆ ಲಕ್ಕಿ ಕೂಡಲೇ ಮಂತಿನಂಚಿನ ಕೆಲವೊಂಜಿ ಬೇಲೆಯನ್ನು ನಿಕ್ಕಲ್ನೊಟ್ಟು ಶೇರ್ ಮಾಡ್ತಿದೆ ಸೊ ಹಿಸ್ ಲಂಚ್ ಬಾಕ್ಸ್ ಆ್ಯಂಡ್ ವಾಟರ್ ಬಾಟಲ್ ಇಸ್ ರೆಡಿ ನಾವು ಒಂದೇನು ಪೂರ ರೆಡಿ ಆಗ್ಬೇಕ ಯಾನ ಅವಂದಿನ ಬ್ಯಾಗ್ ಇಡು ದೆಚ್ಚದೀಪೆ ಅಂತದ ಹರಿಕತೆ ಬನೊಂದುಲ್ಲ ಅಂತ ಫೀಲ್ ಅವನಿಕ್ಕಲಿಗೆ ಜಸ್ಟ್ ಶೇರಿಂಗ್ ಮೈ ಎಲ್ಲ ಕೆಲಸಲು ಯಾ ಓಕೆ ಈತು ಪೂರ ಆನಾಗ ಆಯ್ ಮೀದು ಪೂರ ರೆಡಿ ಆಪೆ ಮೀದು ಬತ್ತದು ಏನಲ್ಲ ಮೀದು ಆಯ್ ಬೊಕ್ಕ ಏನಲ್ಲ ಲೆಪ್ಪೆ ಲೆತ್ತಿ ಬೊಕ್ಕ ಆಯ್ ಯೂನಿಫಾರ್ಮ್ ಪೂರ ಯಾನೇ ಪಾಡ್ದು ಗ್ರೀನ್ ಪೌಡರ್ ಪೂರ ಪಾಡ್ದು ಮೋನೆಗೆ ಪ್ರೇಯರ್ ನೆಕ್ಸ್ಟ್ ಪ್ರೇಯರ್ ಪೂರ ಆದ ಬಾಲೆ ಪಾಪ ಶಾಲೆಗೆ ಪೋಂಡು ಆಯ್ನ ಡ್ರಾಪ್ ಮಲ್ಪುನ ಇನ್ನ ಹಸ್ಬೆಂಡ್ ಓಕೆ ಆಯ್ಪೋಯ ವಾಯ್ ಬೊಕ್ಕ ಯಾನ ಕೆಲಸನ್ ಪಿರಾ ಸ್ಟಾರ್ಟ್ ಮಂತದೆ ಬಟ್ ಇತ್ತೆ ಯಾನ್ ಕಂಡ್ರಿ ದಾದ ತುಚ್ಪಾಂದುಲ್ಲೆ ಪಂಡ ಎಂಕಲ್ನ ಇಲ್ಲದ ಪಕ್ಕಿಲು ಲವ್ ಬರ್ಡ್ಸ್ ಅಂದ ಆಯ್ ತುಚ್ಪಾಂದುಲ್ಲೆ ಪಂಡಂಡ ಯಾನ್ ಐಕಲೆಗು ಕೊತ್ತಂಬರಿ ಸೊಪ್ಪು ಕೊನತದ ಪಾಡಿಯೇ ಗೂಡುದೊಲ ಒಂಜಿ ಎಲ್ಲಿಯ ಮಣ್ಣದ ಒಂಜಿ ಪಾಟ್ ಉಂಡು ಐತ ಉಲಾಯ್ಡ್ ಒಂಜಿ ಎಲ್ಲಿಯ ಗೂಡು ಐತ ಉಲಾಯ್ ಕುಲ್ದಿತ್ತುಂಡು ಕೊತ್ತಂಬರಿ ಸೊಪ್ಪುದ ಸ್ಮೆಲ್ ಬತ್ತದ ಅದು ಪಾರ್ ಬತ್ತದ ಪಾಪ ತುಲೆ ತಿನ್ನೊಂದುಂಡು ಅಂಚಿಡ್ ರಡ್ಡುಂಡು ಆ ಗೂಡು ಇಂಚಿಡ್ ಒಂಜಿ ಪುನಃ ಕೇರಳ ಇಷ್ಟ ಆಪುಜಿ ಕುಟ್ಟುದು ಆಯ್ಕೆಲ್ಲ ಕೆರ್ದು ಪಾಡು ಆಯ್ಕೆ ಒಂಜನೆ ದೀತೀನಿ ಸೊ ನಿಕಲ್ನೇ ಇಲ್ಲ ಲವ್ ಬರ್ಡ್ಸ್ ಇತ್ತಂಡ ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಸೊಪ್ಪುಲ ಪಾಡ್ಲೆಂದು ಯಾನ್ ವಿಡಿಯೋ ಮಂತದ್ದು ನಿಕಲಿಗಿತ್ತೆ ತುಚ್ಪಾ ಒಂದು ಉಪ್ಪಿನ ಪಕ್ಕಿನ ಆಯ್ಕಲಿಗೆ ಮಸ್ತ್ ಇಷ್ಟ ಆಪುನ ಅವ್ರ ಅಡ್ಡು ಸೊಪ್ಪುನೆಲ್ಲ ಪಾಡುಂಡ
ಲವ್ ಬರ್ಡ್ಸ್ ದ ಕತೆ ಪೂರ ಆಡಿತ್ತೆ. ನೆಕ್ಸ್ಟ್ ಆದ ಪಂಡ ಫಸ್ಟ್ ಯಾನ್ ಪ್ಯಾಕ್ ಒಂಜಿ ರೆಡಿ ಮಂತದ್ದು ದೆತ್ತದಿದ್ದು ಬುಡಿಯ ತಾಯ್ಪಂಡ ಬೊಕ್ಕ ಬೊಕ್ಕ ಹಿಂಗೆ ಉದಾಸೀನ ಆಪುಣಿ ಈ ಪ್ಯಾಕ್ದ ಕತೆ ಯಾನಿಕಲೆಗ್ ಪಂತೆ. ಸೊ ನನ್ನ ಒಂಜಿ ಆತ ದಿನ ಪಾಡರೆ ಉಂಡು ಪಾಡ್ದು ಬೊಕ್ಕ ಯಾನ ಎಕ್ಸ್ಪೀರಿಯನ್ಸ್ ನಿಕ್ಲೊಟ್ಟು ಶೇರ್ ಮಾಡ್ತಾರೆ. ಅವೇ ಐತೆ ಸದ್ಯಗೂ ಯಾನ್ ಕೌಂಟರ್ ಟಾಪ್ ಮೇಲ್ ಕ್ಲೀನ್ ಮಂತದಿತ್ತೆ. ಸೊ ಅಂಚಾದಿತ್ತೆ ನೀಟದು ಒರೆಸಿ ಬೊಕ್ಕ ಯಾನ್ ಬೈದಿನಿ ಕಿಚನ್ ದ ಸಿಂಕ್ ಒಂದೊಂಜಿ ಮಿಸ್ ಮನ್ಪಂದೆ ಯಾನ್ ಏಪಲ ಕ್ಲೀನ್ ಮಂತೊಂದೆಟ್ವೆ. ಶಪ ಇದು ಪೂರ ಕತೆ ಅಂಡು ಕಾಂಡೆದಲ್ಲ ಯಾನಿಕಲ್ ನೋಟು ಕೆಲವು ಒಂಜಿನ ಶೇರ್ ಮಾಡ್ತದೆ ಬೊಕ್ಕ ವಿಷಯದಾದ ಪಂಡ ಇನ್ನು ಈ ಶುಕ್ರವಾರ ಎನ್ನ ಮದರ್ ಇನ್ ಲಾ ಪಂಡ ಮಮ್ಮಿ ಆರು ಬೆರಿ ಬೇನೆದ ಅಂದು ಒಂಜಿ ಮರ್ದು ಮಾಡ್ತಿದ್ದಾರೆ. ಅವೇನು ಯಾನು ಕ್ಯಾಪ್ಚರ್ ಮಾಡ್ತದೆ ವಿಡಿಯೋ ಮಾಡ್ತದೆ. ಸೊ ಅವೇನು ಯಾನಿಕಲಿಗೆ ಎಡಿಟಿಂಗ್ ಮಾಡ್ತಾರೆ ಟೈಮ್ ತೆಕ್ಕಜಿ. ಸೊ ಅಂಚಾದು ಯಾನಿಕಲಿಗೆ ನೆಕ್ಸ್ಟ್ ವಿಡಿಯೋಡು ಅವೇನು ಆ ಮರ್ದನ್ನು ಶೇರ್ ಮಾಡ್ತೆ. ಸೊ ನಿಕ್ಳು ಮಾತೆಲ್ಲ ವೇಟ್ ಮಾಡ್ತಾರತ್ತೆ. ಇನ್ನ ಲಗೋರಿದ ಸ್ಟೋರಿ ಪಲ್ಲೆ ಪಲ್ಲೆ ತುಕದ ದಾಂಡು ഇനി എനിക്ക് ലാഗോറി സർ ഇനി എനിക്ക് എത്തിച്ചേരി ഞാൻ സീത പോയ സാറിനൽപ്പ കഴിഞ്ഞ സർ എനിക്ക് 4th പീരീഡ് PT ഉണ്ട് പരോളിയാണ് ഇംഗ്ലീഷ് ഇട് അല്പ എനിക്ക് ഇംഗ്ലീഷ് പാത്തേ ಸೀದಾ ವಾಲ್ತೆ ನಾ ಫ್ರೆಂಡ್ ಇತ್ತೆ ಫಸ್ಟ್ ಫ್ಲೋರ್ ಅಯ್ನು ಪಂಡ ಸೆಕೆಂಡ್ ಫ್ಲೋರ್ ಪೋದ ಎಂಕ್ಲ ಕ್ಲಾಸ್ ದಾಕ್ಲೆ ಲೆಪ್ಪು ಅಂದು ಸೀದಾ ಬತ್ತೇರ್ ಮಾತೇರ್ಲ ಬತ್ತೇರಾ ಸೀದಾ ಬಲ್ತಿನಾವೆ ಖುಷಿ ಅತ್ತೇನೆ ಕಲೆ ನಿಜ ಬಲ್ತರಿಜ್ಜೆ ಮಾತ್ರ PT ಪೀರಿಯಡ್ ಖುಷಿಗೆ ಬಲ್ತಿ ಪೀರಿಯಡ್ ಅಂದ ಎಂಕ್ಲ ಬಲ್ತ ಲೇಟ್ ಆಪುನಂದು ಸೀದಾ ಪೋಂಡಂಗ ಸರ್ ತೂಯರ್ ಬಲ್ತೊನ್ ಬರ್ಪಿನ ಮೇರಿಯರ್ ಪಂಡ ಇಂಚ 5 minutes ಕಾಪಾಯ ಮತ್ತೆ ಗೊಂಜಿ ಗೊತ್ತಿಜಿ ಆ ನಿಜ ಗೊಬ್ಬಾವಿರಂದು ಹೋದು ಲಗೋರಿದ ಬಾಲ್ ಫುಟ್ಬಾಲ್ ಅವೇ ಅವು ಪಿರೋಂಜಿ ಬರ್ಪುಂಡು ಎಲ್ಲಿಯ ಬಾಲ್ ಅವು ಹಾಕಿನ ಉಪ ತಾಗೊಂಡೆ ಬರ್ಪುಂಡು ಐಕ್ ಫುಟ್ಬಾಲ್ ಕೊರ್ನೆ ಫುಟ್ಬಾಲ್ ಕೊರಿಯರ್ ಅವು ಹಾಕಿನ ಚೂರು ಸಾಫ್ಟ್ ಉಪ್ಪುಂಡು ಓಕೆ ಐಕೆ ಫುಟ್ಬಾಲ್ ಬೊಕ ಲಗೋರಿದ ಒಂದು ಆರೆಂಜ್ ಕಲರ್ ದ ರೌಂಡ್ ಸ್ಟೋನ್ಸ್ ಕನತಿರ್ ಸ್ಟೋನ್ಸ್ ಅಥವಾ ಸಾಫ್ಟ್ ಕಾಟನ್ ದ ಲೆಕ್ಕ ಬೊಕ ಒಂಜಿ ಬೇತೆ ಬೇತೆ ಟೀಮ್ ಅಂತೆ ಪಂಡ ಇಂಚ ಇಚ್ಚ ಮುಲ್ಪ ಒಂಜಿ ಅನುಲ್ಲೆ ಆಯ್ನು ಎನ್ನ ಟೀಮ್ ನೂಕೇರು ಪಿರೋಂಜಿ ಓಕೆ ಶಾರ್ಟ್ ಅಂಡ್ ಸ್ವೀಟ್ ಟೀಮ್ ಮಲ್ತೇರ್ ಓಕೆ ಎನ್ನ ಫ್ರೆಂಡ್ ನ ಟೀಮ್ ಪೋಯರ್ ಕೆಲವೇರ್ ಇಂಚ ಇತ್ತೆ ಮುಲ್ಪ ಇನ್ನ ಒಂಜಿ ಟೀಮ್ ಇತ್ತಂಡ ಎನ್ನ ಬೊಕ ಶೌರ್ ಎನ್ನ ಫ್ರೆಂಡ್ ಪುದರ್ ಪನರಿಜ್ಜೆ ಓಕೆ ಎನ್ನ ಫ್ರೆಂಡ್ಗ್ ಕೆಲವು ಜನ ಪೋಯರು ಎನ್ನೆ ಓಕೆ ಫೈನಲಿ ಓಕೆ ಟೀಮ್ ಆಂಡ್ ಬೊಕ್ಕದ ಟೀಮ್ ಆಂಡ್ ಬೊಕ್ಕ ಶೌರಿ ಮಲ್ಲೆಜ್ಜಿ ಮಲ್ಲೆ ಇನ್ನ ಫ್ರೆಂಡ್ ಬೆಸ್ಟ್ ಫ್ರೆಂಡ್ ಅತ್ತೆ ಶೌರಿ ಉಂಡತ್ತೆ ಆಯ್ನ ಟೀಮ್ ಉಂಡು ಮಸ್ತ್ ಪಂಡ ಓಕೆ ದಾದಾಂಡು ಕತೆ ಉದ್ದ ಬಾಯ್ಲ್ ದಕ್ಕಿರಾವೆ ಬಾಯ್ಲ್ ದಕ್ಕನಾಗ ಎಂಕ್ಲೆಕ್ ಪತ್ತರ್ ಇತ್ತುಂಡು ಎಂಕ್ ದುಮ್ ಗೊಪ್ಪೊಂದಿತ್ತೆ ಎತ್ತ ಮರಕ್ ಕೂತುಂಡು ಮಸ್ತನಾಗ ಆಯ್ ಪ್ರತ ಇತ್ತೆ ಆಯ್ ಸೀದ ಬಾಲ್ ಮಂಚಿ ದಕ್ಕು ಕ್ಯಾಚ್ ಲಿಜ್ಜಿ ದಾಲಿಜ್ಜಿ ಓಕೆ ಇತ್ತೆ ದಾದಾಡಿ ಚೂರು ಟೈಮ್ ವೇಸ್ಟ್ ಅಂಡೆ ಓಕೆ ಸರ್ ಪನ್ಪಿನೆಟ್ ರೂಲ್ಸ್ ಬೊಕ ಐಕೆ ಬೆಲ್ಲಂಡ ಬೆಲ್ಲ ಇಜ್ಜಿ ಬೊಕ ಎಂಕ್ಲೆ ಕುಬ್ಬೊಂದಿತ್ತ ಬೊಕ ಗರ್ಲ್ಸ್ ಲೆಕ್ಕೊರಿಯರ್ ಗರ್ಲ್ಸ್ ಗಾಲಿಜ್ಜಿಗೆ ಅಕಲ್ ಗಾಲಿ ಅಕಲ್ ಒಂಜಿ ಕಲ್ಲ ತಿರ್ತು ಬೂರ್ದಿಜ್ಜಿ ಮಲ್ಲಜ್ಜಿ ಗರ್ಲ್ಸ್ ನಾಕುಲ್ ಸ್ಟ್ರಾಂಗ್ ಉಲ್ಲೇರ್ ಆಕ್ಚುಲಿ ಅವೇ ಅಕುಲ್ ಕಾಲಿ ಜಸ್ಟ್ ತೊಚ್ಪಾವುಜೆ ರಾತೆ ನಿಕಲ್ನ ಎದುರು ಬಾಯ್ಸ್ ನ ಎದುರು ನಿಕಲಿಗೆ ಬೇಜಾರ್ ಹಾಕುನಂದು ಇಂಚ ದಕ್ಕಿ ಆತೆ ಯಾನ್ ಮಲ್ಪೋಡಾವೆ ಯಾನ್ ನಿಜ ಏನ ಫ್ರೆಂಡ್ ಟೀಮ್ ಸಪೋರ್ಟ್ ಬಂತೊಂದು ಇಂಚ ಅಕ್ಕಲ ಕಲ್ದಿ ಒಂದು ಯಾನ್ ನಿಜ ಮಲ್ಪೋಡು ಎಂಕು ಡಬಲ್ ಮೂರು ಬಾಲ್
ಬಾಲ್ ಬುರ್ದಿನ ಏನ ಪ್ರಥಮ ఉండొచ్చు ಟೀಮ್ ದಾಖಲು ಆಗ್ಲಿ ಎನ್ನಿದೀನಿ ಯಾನ ಐನ ಟೀಮ್ ಉಂಡುಲ್ಲ ಅವು ಕನ್ಫ್ಯೂಸ್ ಆಪುನ್ 10-10 ಇತ್ತನು 4 ಇತ್ತನ ಅಂಡಲ್ ಓಕೆ ಗೊತ್ತಾಪು 10-10 ಇತ್ತೆ ಗೊಬ್ಬುದ್ ಬಾರಿ ಖುಷಿ ಅಂಡೆ ಏನ ಟೀಮ್ ದಾಖಲು ರಪ್ಪ ದಾಕಿದೀನಿ ಬೇರೆ ಅಪ್ಪಗೆ ಫ್ಲಾಶ್ ಅಂಡ ಅಪ್ಪಗೆ ಹೆಂಗ್ ಗೊತ್ತಾಯ್ ಅಯ್ಯೋ ಯಾನು ದಾಯ ಮಕ್ಳಿಗೆ ಟೀಮ್ ಅಂತ ಸೀದ ಅಲ್ತಿದೀನಿ ಯಾನು ಹೆಂಗ್ ಪಾಸ್ ಪನ್ನುಂದುಲ್ಲ ಭುವನ್ ಅವ್ರು ಇತ್ತೆ ಪೂರ ಕಲ್ಲ ಪುದರ್ ಪಂಪು ಜಮ್ಮ ಪಡ್ಡು ಪೂರ ಪುದರ್ ಪಂಪು ಬಾಲ್ ಉನ್ ಪತ್ತುನ್ ಬಲ್ಪುನು ಓಕೆ ಸೊ ಇತ್ತೆ ರೆಗ್ ಬಾರಿ ಖುಷಿ ಅಂಡೆ ಗೊಬ್ಬುದು ಡೈಲಿ ಲಗೋರಿ ಗೊಬ್ಬುಲ ಅವೇ ಶಾಲೆಗೆ ಹೋದು ಬೊಕ್ಕ ಎಂಕ್ಲೆಗ್ ಚೇಂಜ್ ಆಪುನು ಒಂದು ಲಗೋರಿದ ರೂಲ್ಸ್ ಕಲ್ತಿ ಬೊಕ್ಕ ಚೇಂಜ್ ದಾದ ಚೇಂಜ್ ಬೇತೆ ಗೇಮ್ ಆಪುನು ಓಕೆ ಏತು ಪೂರ ಗೇಮ್ ಕಲ್ತರಿತೆ ಶಾಲೆಗೆ ಹೋದ್ ಲಗೋರಿ ಬೊಕ್ಕ ಚೋರ್ ಪೊಲೀಸ್ ಬೊಕ್ಕ ಅವೆಂಚ ಗೊಬ್ಬುನು ಚೋರ್ ಪೊಲೀಸ್ ಅವು ಪೊಲೀಸ್ ಜೆತ್ತದು ಫ್ರೀರ್ಗೆ ಅವಾಗ ಕಲ್ವೇರು ಬತ್ತು ఆయన ಫ್ರೆಂಡ್ ಫ್ರೀ ಅಂಟುನ್ಗೆ ಒಕ್ಕಲು ಅಲ್ಪುನ್ಗೆ ಅಪ್ಪಗ ಶಬ್ದ ಅಪ್ಪುನ್ಗೆ ಅಪ್ಪಗ ಪೊಲೀಸ್ ಹಾಕುಂದು ಬಲ್ಪು ಒಂದು ನಿಕುಲೆ ಮಲ್ದಿನ ಗೇಮ್ ಅಂದ್ ಸರ್ಕಲ್ ಪದಿನೆ ಓಕೆ ಬೊಕ್ಕದಾದ ಗೇಮ್ ಐಸ್ ಅಂಡ್ ವಾಟರ್ ಇತ್ತುಂಡು ಐಸ್ ಅಂಡ್ ವಾಟರ್ ಇಂಚ ಗೊಬ್ಬುನು ಅವು ಇಂಚ ಒರೆ ಕ್ಯಾಚರ್ ಉಪ್ಪೆ ಪಂಡ ಐಸ್ ಮನ್ಪುನಾಯ್ ಐ ವಾಟರ್ ನಕ್ಲೆ ಇತ್ತೆ ಯಾನ್ ಐಸ್ ಅಂಡ ಬೇತಕಲು ವಾಟರ್ ಅದು ಇಂಚ ಗನ್ ಇಂಚದಿ ಇಂಚ ಅಂತ ಐಸ್ ಮಂತ್ ಉಳ್ಪುನ ಅಡೆಗೆ ಸ್ಟ್ಯಾಚ್ಯೂ ಇಂಚ ಟಚ್ ಮನ್ಪುನ್ ಓಕೆ ಬೊಕ್ಕ ಬೇತೆ ಗೇಮ್ ಸ್ಪೀಡ್ ಬೇತೆ ಗೇಮ್ ಬೊಕ್ಕ ಅಕಲ ಅಲ್ಪನೆ ಉಂಟೋಡು ಆತೇನ ಮೂಜೆ ಗೇಮ ಲಗೋರಿ ಬೊಕ್ಕದಾದ ಕಳ್ಳ ಪೊಲೀಸ್ ಬೊಕ್ಕದಾದ ಐಸ್ ವಾಟರ್ ಬೊಕ್ಕ ಐಸ್ ಅಂಡ್ ವಾಟರ್ ಬೊಕ್ಕ ಮಾತ್ರ ಐಸ್ ಅಂಡ್ ವಾಟರ್ ಒಂಜಿ ಐಸ್ ಆಯ್ ಬೊಕ್ಕ ಅಕಲ್ ಮೂವ್ ಅವರೇಜ್ ಅಂಚೆ ಸ್ಟ್ಯಾಚ್ಯೂ ದ ಲೆಕ್ಕ ಓಕೆ ನೆಕ್ಸ್ಟ್ ಗೇಮ್ ಬೊಕ್ಕ ಅಕಲ್ನ ಫ್ರೆಂಡ್ಸ್ ಅಕಲ್ನ ಟೀಮ್ ಬತ್ತುದು ಫ್ರೀ ಮನ್ಪೋಡು ವಾಟರ್ ಅನ್ಪನ್ನು ಒಂದೊಂಜಿ ತರ ಲಾಕ್ ಅಂಡ್ ಕೀ ಇತ್ತು ಒಂಜಿ ಕಾಲಡ್ ಎಂಕುಲ್ ಗೊಬ್ಬುನಾಗ ಒಂದು ಲಾಕ್ ಅಂಡ್ ಕೀ ಗೇಮ್ ಎಂಕುಲ್ ಐಸ್ ಮನ್ಪುನ ಅಕಲು ಅಕ್ಲೇನ್ ಪತ್ತೋನೇರೇನೆ ಬಲ್ಲಿ ಬೇತ ಅಕ್ಲೇನ್ ಒಂದು ಮನ್ಪು ಓಕೆ ಬೇತೆದಾದ ಗೇಮ್ ಇಂಚೆ ಅಕಲ್ ಪತ್ತೋನ ಒಂದಿತ್ತು ಅಕಲ್ ಔಟ್ ಓಕೆ ಯಾವಪ್ಪ ಮಸ್ತ್ ಆಂಡಿರ್ನ ಕತೆ ಪಲ್ಪೇರ್ ಮಾತಿಲ್ಲ ಬೇತೆ ನಾನ ಪೂರ ಕತೆ ನಡಪಲ್ಲೆ 4 ಅಣ್ಣ 5 ನನ್ನ ಒಂಜಿ ಮೂಜಿ ಪಂಡಿ ನೀರು ಜಸ್ಟ್ 4 ಪಂಜರ್ ಲಗೋರಿಲ ಪೊಲೀಸ್ ಕಳ್ಳ ಪೊಲೀಸ್ಲ ಬೊಕ್ಕದಾದ ಐಸ್ ವಾಟರ್ ಬೊಕ್ಕೊಂಜು ಬೊಕ್ಕ ಉಂಡು ಬೇಗ ಬನ್ನೆ ಕ್ಯಾಚ್ ಅಂಡ್ ಕ್ಯಾಚ್ ಎಂಚ ಬಾಲ್ ಪಾಸ್ ಮನ್ಪುನ್ ಬೊಕ್ಕ ದಾದವ್ ಪಣ್ಣೆ ಕರ್ತಾ ಪುಡ ಬಲ್ತೊಂದು ಉಪ್ಪೇರು 2 ಜನ ಇದನ್ನ 1 ಜನ ಕ್ಯಾಚರ್ ಉಪ್ಪೇರು ಎಂಕಲ್ ಬಲ್ತೊಂದು ಉಪ್ಪೋಡು ಇತ್ತೆ ಯಾನ್ ಇಂಚ ಕ್ಯಾಚರ್ ಅಂಡ ಬೇತಕಲು ಬಲ್ತೊಂದು ಉಪ್ಪೋಡು ಮಿನಿ ಏರಂಡ ಲೈಟ್ ಒಂಜಿ ಕ್ಯಾಚರ್ ಅಂಡ ಯಾನ್ ಸ್ಪೀಡ್ ಬಲ್ಪೊಡಿ ಚೌರಿ ಅಂಡ ಯಾನ್ ಸ್ಪೀಡ್ ಬಲ್ಪೊಡಿ Okay, let's end this. Baki the pura story and I'm here to listen. About Chiputta.